ಬರ್ಸ ವನಿಪುಂಡು ಎಡ್ಡೆ ಮುಗ್ಗಾಲುಂಡು ಬರ್ಸಲುಂಡು ದೊಂಬುಲುಂಡು ಕುದಿಕ್ಕಗಳ ಕೋರಿಗಳ ಮದಿಮೆ ಆಪುಣ ಎಡ್ಡೆ ಪನಿಪುಂಡು ಇತ್ತ ಚೂರು ಉಂಚುದುಂಡು ಅಡ ಆಪುಡಿಟ್ಟು ಎಡ್ಡೆ ಕಪ್ಪು ಮುಗ್ಗಾಲುಂಡು. ಹಲೋ ಗೈಸ್ ಪೂರೆಗೆ ನಮಸ್ಕಾರ ಪೂರೆಗೆ ಸೋಗುತ್ತಾ ಆಂಚನೆ ಪಳ ಕುಷ್ಟಿಪ್ಪಳ ತೆಂಜುಪ್ಲೆ ಗೈಸ್ ಅಂದ್ರೆ ನೆಕ್ಸ್ಟ್ ಎಪಿಸೋಡ್ಗೆ ದೂರ ಟ್ರಾವೆಲಿಂಗ್ ಮಾಡ್ಬಿಡ ಬಂಡ ಮುಳುತ್ತು 6 ಕಿಲೋಮೀಟರ್ ನರ್ತನ ಒಂದು ಎಡ್ಡೆ ವ್ಯೂ ಪಾಯಿಂಟ್ ಉಂಡು ಆಡೆ ಬೋಪುಣೆ ಅಯ್ನ ಪುದರ್ ಪನ್ಪುಜಿ ನೆಕ್ಸ್ಟ್ ಎಪಿಸೋಡ್ ಪುದರ್ ಪನ್ಪೆ ಆಂಡ ಅಯ್ನೊಂಜಿ ಸ್ಕ್ರೀನ್ ಶಾಟ್ ಫೋಟೋ ಪಾಡ್ಪೆ ಸೈಡ್ ಇಟ್ಟು ನಿಕ್ಲು ತೂಳೆ ದೂರ ಹೋಗ್ನದು ನಿಕ್ಲು ಗೆಸ್ ಮನ್ಪುಳೆ ಅಂಚನೆ ಆಡೆ ಪೋಯರ 6 ಕಿಲೋಮೀಟರ್ ಬರಿಯರ 6 ಕಿಲೋಮೀಟರ್ ಅಂಚೆ ಟೋಟಲ್ 15 ಕಿಲೋಮೀಟರ್ ಉಂಡು ಆಡ ದಿಂಜ ಬರುತ್ತು ನಡಿಪಿರ ಬೋಡು ಪೊರ್ತು ಬೋಡು ಒಂಜಿ 2 ಗಂಟೆ ಬರುತ್ತು ನಡಿಪಿರ ಬೋಡು ನನ್ನ ಭಯಂಕರ ಚೆಡ್ಡ ಉಂಡು ನಡಿಪಿರ ಕೆಲವು ದಿಕ್ಕಡು ಆಡ ಎಡ್ಡೆ ವ್ಯೂ ಪಾಯಿಂಟ್ ಆಡ ಈ ಟೈಮ್ ಇಡು ಬರ್ಸದ ಟೈಮ್ ಇಡು ಪೋಯರ ಅಡ್ಡಿಪೊಲಿ ನನ್ನ ಈ ಮರ ಪೂರ ಪಚ್ಚ ಪಚ್ಚ ಅದು ತುಯರ ಕೋಸಿ ಅಂಚನ ನೆಕ್ಸ್ಟ್ ನೆಕ್ದು ಮುಂಚೆ ಅಪ್ಲೋಡ್ ಮಂತಿದ್ದೆ ವಿಡಿಯೋ ಎಡ್ಡೆ ಸಪೋರ್ಟ್ ಮಾಡ್ತಾರೆ ನಿಕ್ಲು ಪೂರ ಕಮೆಂಟ್ ಪೂರ ಮಾಡ್ತಾರೆ ಎಡ್ಡೆ ಆತನ ಬಂದದ್ದು ಆಡ ಕಮೆಂಟ್ ಮಾಡ್ತಾನೆ ಪೂರ ಥ್ಯಾಂಕ್ಸ್ ಆಯ್ತು ನಮ್ಮ ವಯಸ್ಸಾಕ್ಲ ಬತ್ತಿತ್ತೆ ಆಡ ನೆಕ್ಸ್ಟ್ ಎಪಿಸೋಡ್ ವಯಸ್ಸಾಕ್ ಬರೀ ನಾನು ಒರಿಯಾದು ಬೋಪಣೆ ಎಡ್ಡೆ ಸೋಲೋ ರೈಡ್ ಅದನ್ನ ಸೂಪರ್ ಆದು ಬರ್ಸಾರ್ಪನ ಚಾನ್ಸ್ ಉಂಡು ಎಡ್ಡೆ ಗಾಲಿಲ ಬರ್ಪುಂಡು ಎಡ್ಡೆ ಕಪ್ಪಾತಡು ಬಾಣಪೂರ ಆಂಡ ನಮ್ಮ ಬೇಕ ಇಲ್ಲಡ ಹೋಗಿ ಬರ್ಸಾರ್ಪಣ ನಮಗೆ ಗುಡ್ಡೆರುಳ್ಳ ಉಂಬುಳಿಲ್ಲ ತುಚ್ಚಿ ಒಂದುಂಡು ಗೈಸ್ ಅಂಜನೆ ಬೇಕ ಹೋಗಿ ಇಲ್ಲಡೆ ನಮ್ಮ ಎಲ್ಲ ಟ್ರಾವೆಲಿಂಗ್ ಮಾಡ್ಬಿರೋಪಣೆ ದೂರ ಹೋಗ್ಪಣ ಪಂಡ ಪನ್ಪುಜಿ ಬುಧರ ಅನ್ಪುಜಿ ಫೋಟೋ ಸೈಡ್ ಇಡು ಪಾಡ್ಪೆ ಎಡ್ಡೆ ಎಂಜಾಯ್ಮೆಂಟ್ ಒಂದು ಪೋಯಿ ಆಂಡ ನಂಜಿ ಹೊಸ ಅಂಗಿ ಎತ್ತದೆ ನಿಕ್ಲು ತೂಲೆ ಎಡ್ಡೆ ಅಂಗಿ ನೆಕ್ ಖಾಲಿ 300 ರೂಪಾಯಿ ಆರ್ಪುಂಡು ತುಲೆ ನೆಟ್ಟು ಬೆಗಾರು ಜಾತ ನನ್ನ ಬಂಡ ಒಂದೊಂಜಿ ಎಡ್ಡೆ ಅಂಜಿ ಅಂಗಿ ಅಂಚ ನೆಕ್ ಹೊರ್ತಾನೆ 300 ರೂಪಾಯಿ ಆಂಡ ನಮ್ಮ ಎಲ್ಲದ ಎಪಿಸೋಡ್ಗೆ ದೂರ ಹೋಗ್ಪಣ ಪಂಡ 6 ಕಿಲೋಮೀಟರ್ ನಡ್ಪುಣ ಟೋಟಲ್ ಅದು 15 ಕಿಲೋಮೀಟರ್ ಪೋಯ ರಾಜರ ಬರೀ ರಾಜರ ಅಂಜನ ಟೋಟಲ್ 15 ಕಿಲೋಮೀಟರ್ ನಡ್ಪುಣ ಒಂಜಿ ಸೋಲೋ ರೈಡ್ ನೀವು ಏತಿನ ಎಪಿಸೋಡ್ ಪಂಡ 4ನೇ ಎಪಿಸೋಡ್ ದೂರ ಹೋಗ್ನೋಡು ನಿಕ್ಲೆ ಪಂಡ ಆಂಡ ಪುದರ್ ಪನ್ಪುಜಿ ನೆಕ್ಸ್ಟ್ ಎಪಿಸೋಡ್ ಡೇ ಪನ್ಪೆ ಆಡುಟ ಪೂರೆಗ್ಲ ಗುಡ್ ಬೈ ಅನ್ನೊಂದು ನೆಕ್ ಲೈಕ್ ಅನ್ಪಿರು ಶೇರ್ ಅನ್ಪುಂಡು ದಾಲ್ ಅನ್ಪುಜಿ ಒಂಜಿ ಕುಟ್ಟಿ ಆಯ್ನ ಒಂಜಿ ಅಪ್ಡೇಟ್ ಕೊರಿರತ್ತನೆ ಬೈ ಬೈ ಬಸ್ ಅರ್ಪುಂಡು ಎಡ್ಡೆ ಮುಗ್ಗಾಲುಂಡು ಬೈ ಬೈ ಎಡ್ಡೆ ಪನಿಪ್ಪುಂಡ್ಲ.